ಆರ್ಯನ್ ಫ್ಯಾಮಿಲಿ ಸಿಸ್ಟರ್ ಬರ್ತೀರಿ ಎಸ್ ಟಿ ಫ್ಯಾಮಿಲಿ ಕನ್ನಡ ತುಳು ಬ್ಲಾಗ್ ವೆಲ್ಕಮ್ ಸಿಸ್ಟರ್ ಇದೀಗ ಅಂಚೆನೆ ಒಂಜಿ ಲೈಕ್ ಮನ್ಪ್ಲೆ ಅನಸಾಂಡೆ ದಾದೆ ಕಚ್ಪು ದಾದೆ ತನ ಕಚ್ಪುರ ಐತಕ್ಕಾಗು ಥ್ಯಾಂಕ್ ಯು. ಕ್ಯಾಬೇಜಾ ವಸಂತ್ ವಸಂತ್ ಕೆ ಎಸ್ ಹಲೋ ಹಾಯ್ ಬ್ರೋ ವೆಲ್ಕಮ್ ಟು ಲೈವ್ ಅಂಚೆನೆ ಒಂಜಿ ಲೈಕ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮಂತಿಜರ್ನು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಂತ್ ಸಪೋರ್ಟ್ ಮನ್ಪ್ಲೆ ಲೈಕ್ ಮಂತಾರ ವಸಂತ್ ಬ್ರೋ ವಸಂತ್ ಕೆ ಎಸ್ ಅದೇ ಲೈಕ್ ಮಾಡ್ತಾರೆ ಎಸ್ ಟಿ ಫ್ಯಾಮಿಲಿ ಕನ್ನಡ ತುಳು ಬ್ಲಾಗ್ ಮತ್ತೆ ಲೈವ್ ತಂತು ಒಂದುಲ್ಲ ರಾಕ್ಲಿಗ್ ಮಾತೆರೆಗ್ಲ ಸ್ವಾಗತ ಅಂಚೆನೆ ಒಂಜಿ ಲೈಕ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮಂತ್ ಜನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಕಿಶೋರ್ ಕುಮಾರ್ ಎಸ್ ಟಿ ಫ್ಯಾಮಿಲಿ ಕನ್ನಡ ತುಳು ಬ್ಲಾಗ್ ಸ್ವಾಗತ ಕಿಶೋರ್ ಬೊಕ ಲೈಕ್ ಮಂತಾರ ಒಲ್ಪಡ್ದು ಲೈವ್ ತೂಂದುಲ್ಲಾರು ಅನಸಾಂಡೆ ದಾದ ಸ್ಪೆಷಲ್ ಕಿಶೋರ್ ಬ್ರೋ ಒಂಜಿ ಲೈಕ್ ಮನ್ಪ್ಲೆ ಮಸ್ಕತ್ತರ್ದು ಗೊತ್ತಾ ಬೊಕ್ಕ ಎಂಚೆಲ್ಲರು ಸುರೇಶ್ ಗ್ರೇಸ್ ಕಟ್ಟರ್ ಬತ್ತೀರು ವೆಲ್ಕಮ್ ಟು ಲೈವ್ ಸುರೇಶ್ ಬ್ರೋ ಅಂಚೆನೆ ಒಂಜಿ ಲೈಕ್ ಮನ್ಪ್ಲೆ ಯಕ್ಷ ಬಂದ್ರೆ ಯಕ್ಷ ಬ್ರೋ ಲೈಕ್ ಇರ್ತಾ ಈಗ ಥ್ಯಾಂಕ್ ಯು ಬ್ರೋ ಹಾಯ್ ಬ್ರೋ ಆಯ್ತಾ ಊಟ ನಾವು ಚೆನ್ನಾಗಿದ್ದೇವೆ ನೀವು ಹೇಗಿದ್ದೀರಾ ಏನಿತ್ತು ಇವತ್ತು ಸ್ಪೆಷಲ್ ನಮಗೆ ಹೆಸರುಬೇಳೆ ಸಾರು ನಮಗೆ ಇವತ್ತು ಹೆಸರುಬೇಳೆ ಸಾರು ಇತ್ತು ಇದ್ದೇವೆ ಬ್ರೋ ಮತ್ತೆ ನೀವು ಆರಾಮಾಗಿದ್ದೀರಾ ಮಳೆ ಇದೆಯಾ ಥ್ಯಾಂಕ್ ಯು ಬ್ರೋ ಸೂಪರ್ ಥ್ಯಾಂಕ್ ಯು ಬ್ರೋ ಹೌದಾ ಮತ್ತೆ ಏನು ಇವತ್ತು ಊಟಕ್ಕೆ ಸ್ಪೆಷಲ್ ಬಾಲೆ ಜಿತ್ತಿದ್ದೀರಿ ಬ್ರೋ ಬಾಲೆ ನಿದ್ರೆ ಬೊಕ್ಕ ವಿಶೇಷ ಪೂರ ಅಲ್ಪ ಪೂರ ವೆದರ್ ಪೂರ ಇಂಚುಂಡು ಬರ್ಸೊಂಡು ಅಲ್ಪ ಮಸ್ಕತ್ತಡು ಬೊಕ್ಕ ಏಪ ಊರು ಬರ್ರೆ
ಆರೆಂಜ್ ಟೈಮಿಲ್ದಾರ್ ಒಂಜಿ ಸ್ಮೈಲ್ ಕೊಡ್ತೀರಿ ಎಂಕ್ಲೆಗ್. ಥ್ಯಾಂಕ್ ಯು. ದುಂಬ ಅಂದ ಅವೆ ಕೆಲವೆರ್ ಲೈವ್ ಬತ್ತೇನ ಪನ್ಪೇರ್ ಮಸ್ತ್ ದೊಂಬುಂಡು. ನೆಟೆಲ ಆತ್ ಬರ್ಸ ಈ ಸರ್ತಿ ಇಜ್ಜಿ ಪೋಯಿನ ತಿಂಗೊಳ್ಡಂದು ಒಂಚೂರು ಬೊಲ್ಲ ಬತ್ತನೇಕ ಬೈದಿನ ಆತೆ ಈ ಸರ್ತಿ ಬರ್ಸ ಕಡಿಮೆ ಮಸ್ತ್ ಅಂಚ ಅಂದ. ಹಾ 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 ಅವ ಎಂಗ್ಲೆನ್ ಗಮ್ಮತ್ತುಂಡು ಬತ್ತುಂಡ. ಶಿವಕುಮಾರ್ ಬ್ರೋ ಬತ್ತೇರೆ. ಹಾಯ್ ಹಾಯ್ ಬ್ರೋ, ವೆಲ್ಕಮ್ ಟು ಲೈವ್. ಅಂಚೆನೆ ಒಂಜಿ ಲೈಕ್ ಮನ್ಪ್ಲೆ. ಆಂಡೆ ವನಸ್ ಎಸ್ ಜೆ ಫ್ಯಾಮಿಲಿ ಕನ್ನಡ ತುಳು ಬ್ಲಾಗ್ ಲೈವ್ ತೂವೊಂದುಲ್ಲೆರ ಪ್ಲೀಸ್ ಒಂಜಿ ಲೈಕ್ ಮನ್ಪ್ಲೆ. ಅಂಚೆನೆ ಒಂಜಿ ಚಾನಲ್ ಫಸ್ಟ್ ಟೈಮ್ ತೂವೊಂತರ್ನ ಸಬ್ಸ್ಕ್ರೈಬ್ ಮನ್ತ್ ಸಪೋರ್ಟ್ ಮನ್ಪ್ಲೆ. ನಿಕುಲಂದೆಲ ಚಾನಲ್ ಇತ್ತಿನ ಎಲ್ಲ ಸಬ್ಸ್ಕ್ರೈಬ್ ಮನ್ಪೆ. ಯಾನ್ ತುಯ್ಯ ಬೊಲ್ಲದ ವಿಡಿಯೋ ಅಂದ. ಬೊಲ್ಲದ ವಿಡಿಯೋ ಊರ್ದಕ್ಲೆಗ್ ಊರ್ದ ಅಲ್ಪ ಎತ್ನಕ್ಲೆ ಪೂರ ಎಡ್ಡೆ ಒಂಜಿ ತುಯ್ಯರ ಊರುಡು ಇಂಚ ಉಂಡು ಉಂದು. ಊರ್ದ ಬೊಲ್ಲಸ ದಾರ್ನ ಆತ್ ವಿಶೇಷ ಅಂದ್ ಇಜ್ಜಂಡ್ ಬೊಕ ಒಂತೆ ಜೋರು ಬೊಕ್ಕಲ ಬರ್ಸ ಬೈದುಂಡು ಒಂತೆ ಜಾಸ್ತಿ ಆತು ದಾನ್ನ ಗೊತ್ತಿಜ್ಜಿ. ಬೊಕ್ಕ ದಾದ ಪಂಡ ಮಿತ್ತ ಅಂಚಿಪುರ ಬರ್ಸ ಬತ್ತನ ಮಾತ್ರದ ಅಂಚಿಪುರ ಓಲ್ಲ ಬರ್ಸ ಇಜ್ಜಿಗೆತ ಆತು. ಮುರಾಣಿಯರ ಬೆಂಗ್ಳೂರ್ಡು ಪೂರ ಬೈದುಂಡ್ಗೆ ಬರ್ಸ ಆತೆ. ಬೊಕ ಡ್ಯೂಟಿ ಇಜ್ಜೆತೆ ಮತ್ತೆ ಕಾಂಡೆ ಆದ್ ಬತ್ತಿನ ಅತ್ತ ನನ್ನ ಪೋಡ ಅಂದ. ಹೋ ಏನ್ ಮತ್ತ ಲೈವ್ ತೂವೊಂದುಲ್ಲೆರ ಪ್ಲೀಸ್ ಒಂಜಿ ಲೈಕ್ ಮನ್ಪ್ಲೆ. ಬೊಕ ಚಾನಲ್ ಫಸ್ಟ್ ಟೈಮ್ ತೂವೊಂತರ್ನ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಊರ್ದ ಗ್ರೀನರಿ ಸೂಪರ್ ಅಂದ. ಉಂಬೆತ ಊರುಡು ಅಂದವೆ ಮುರಣಿಂಚಿಂಕ್ ಕಮೆಂಟ್ ದಿತ್ತೇರು ಉದಯ್ ಕುಮಾರ್ ಪಂಡ್ ದಾರ್ಲ ಪನ್ಪುನಿ ಮುಲ್ಪ ದಾಲ ಇಜ್ಜಿ ಸಿಸ್ಟರ್ ಓಡೆಗ್ಲ ಪಯರೆಜ್ಜಿ ಬರ್ರೆಜ್ಜಿ ಕಾಸ್ ಮಾತ್ರ ಮನ್ಪೊಲಿ ಇಂದ್ ಐಕೆ ಅಂದಾದ ಮನ್ಪುನೆ ಒಂಚೂರು ಬೆನಿಯರತ್ತ ಪೂತಿನಿ ಇಂದ್ ಪನ್ಪುನಿಯನ್. ಗ್ರೀನರಿ ಬೊಕ್ಕ ಬತ್ತದ ನಮ ಪೂರ ತೂಕ ದಾದ ಅನ್ಪುನೆ ಅಂದ. ಹೇಮಂತ್ ಗೌಡ ಬ್ರೋ ಬತ್ತೇರ್ ದಾದಲ ವೀಟ್ ಇಜ್ಜ ಬೇಲೆ ಇಜ್ಜ ದಾದ ಬೇಲೆ ಬೇಲೆನೆ ತಿಂದು ಇಂದು ಲೈವ್ ಕುಲ್ದನಲ ಬೇಲೆನೆ. ಅಲ್ಪ ಪೂರ ಇಂಚ ಪೂರ ಪಿದೈ ಪೂರ ಪಾಯರೆ ಮತ್ತೆ ಇಪ್ಪುಜ ನಮಕ್ ಇತ್ತೆ ನಿಕ್ಲೆಗ್ ಪೂರ ನಿಕುಲು ಇತ್ತನ ಅಲ್ಪ ಮುಲ್ಪ ಈರ್ನ ಊರು ಎನ್ನ ಊರು ಬಂಟ್ವಾಳ ಈರ್ ಒಲ್ಪರ್ದು ಲೈವ್ ತೂವೊಂದುಲ್ಲೆರ್ ಬ್ರೋ ಲೈಕ್ ಮನ್ಪರೆ. ಅಂಚೆನೆ ಫಸ್ಟ್ ಟೈಮ್ ತೂವೊಂತರ್ನ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಈರ್ನ ಚಾನಲ್ ಉಂಡೆ.
ಬೈಯಂದಂದು ಮೂಲಪುರ ಆಮ್ರಾಣಿ ಓಮಪ್ರ ಇತ್ತನಿಗೆ ಎಲ್ಲಾಲು ಅಂಚ ಗೊತ್ತಾಂಡು ನಮ್ಮ ಇಲ್ಲದ ಮುಂತಾಗೆಲ್ಲಾನೆ ಅಂಚ ಖುಷಿ ಅಂಡಕ್ಕೆ ಎಂದು ಅಂದ ಪೋಪಾರ ನಿಕ್ಲು ಇಂಚ ಫ್ರೈಡೇ ಪುರ ರಜೆ ಆಯ್ತಾ ಪೋಯಾರ ಒಂಜಿ ತಿರ್ಗೋ ಒಂದು ಖುಷಿ ಆಯ್ತಾ ಇದನ್ನ ಬೇಲೆ ಬೇಲೆ ಎಂದು ಪೋಪುನಿ ಬರ್ಪುನಿ ಅವ್ವೇತಾ ಫ್ರೆಂಡ್ಸ್ ನಕ್ಲು ಇಜ್ಜೆದ ಒಟ್ಟುಗೋರ ಪೋದ್ ಬರ್ಪುನಂತೆ ರಿಲ್ಯಾಕ್ಸ್ ಆಪುನತ ಆಡ ಒಂಜಿ ದಿನ ರಜೆ ಇಪ್ಪುನ ಉದಸ್ಸಿನ ಪೂಜ ಆತ ಎಸ್ ಟಿ ಫ್ಯಾಮಿಲಿ ಕನ್ನಡ ತುಳು ಬ್ಲಾಗ್ ಲೈವ್ ತುಪ್ನಕ್ಲೆಗ್ ಸ್ವಾಗತ ಅಂಚಿನಿ ಒಂಜಿ ಲೈಕ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪಿಜರ್ ಒಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಉಮೇಶ್ ಬ್ರೋ ಬತ್ತೆರ್ ವೆಲ್ಕಮ್ ಟು ಲೈವ್ ಬ್ರೋ ಅಂಚಿನ ಒಂಜಿ ಲೈಕ್ ಮನ್ಪ್ಲೆ ಅಂದ್ ಕ್ಲೀನಿಂಗ್ ವಾಷಿಂಗ್ ಪೂರ ಇಪ್ಪುಂಡು ಅವ್ವೆ ದಾದ ಅಂತೀನಿ ಕುಕ್ಕಿಂಗ್ ಎಂಚಿನೇನು ಸ್ಪೆಷಲ್ ಮನ್ತೀನಿ ನಿಕ್ಲು ನೀ ಫ್ರೈಡೇ ಆಯ್ತಾ ಫ್ರೈಡೇಗ್ದಲ್ಲ ಸ್ಪೆಷಲ್ ಉಂಡಲ್ಪ ಕೋರಿ ಪೂರ ಉಂಡ ಕೋರಿ ಮಾತ ನಿಕ್ಲ ಕನಂತದ ನಿಕ್ಲ ನೆಟ್ಟೆ ಉಂಡತ ಕುಕ್ಕಿಂಗ್ ಮನ್ಪುನ ಅಲ್ಪನೆ ಉಂಡತ ಫ್ರೈಡ್ ರೈಸ್ ಅವು ಇಂದು ಒಂದು ಪೂರ ಇಜ್ಜ ಪುನೀತ್ ಹರೀಶ್ ಬ್ರೋ ಬತ್ತೇರು ವೆಲ್ಕಮ್ ಟು ಲೈವ್ ಬ್ರೋ ಹಾಯ್ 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 ಅಂಚೆ ಲೈಕ್ ಮನ್ಪ್ಲೆ ಪೂರ ತಿಕ್ಕು ನಂದ ದಾಟೆ ಕಜಿಕ್ಕು ಇಂಕ್ ಬೇಳೆ ಸಾರು ಬ್ರೋ ಹಾಯ್ ನಮಸ್ತೆ ಅವಾರ್ ಯು ಪುನೀತ್ ಬ್ರೋಗೆ ನಮ್ಮ ಹುಷಾರಿಲ್ಲ ಬ್ರೋ ಈರೆಂಚೆಲ್ಲರು ಯಾನ್ ದಾಲೆಜಿ ಬ್ರೋ ಈಚೆನೆ ಇಲ್ಲಲೆ ಹೌಸ್ ವೈಫ್ ಅಂಚ ಹೇಮಂತ್ ಗೌಡಕ್ಕೇನೊಂದುಲ್ಲೇರು ಇಲ್ಲಲೆ ಇಪ್ಪುನು ಫುಡ್ ಪ್ರಾಬ್ಲಮ್ ಇಜ್ಜಿ ಅಂದ ಅಬೇ ನಮ್ಮ ಕಾಪುನ ತಿಕ್ಕಂಡ ದಿಸಿ ಸಾಂಬಾರ್ ಅಂದ ನಮ್ಮ ಬಂಟ್ವಾಳ ಬ್ರೋ ಬಂಟ್ವಾಳ ಪುನೀತ್ ಬ್ರೋ ಲೈಕ್ ಮಾಡ್ತಾರೆ ಸಂಡೇದ ಅದು ಸ್ಪೆಷಲ್ ಓ ಅಂದೆ ಅಂದೆ ಹರೀಶ್ ಅಂದೆ ಹಾಂ ಸರಿ ಈರ್ನ ಚಾನಲ್ ವೇಸ್ಟಿ ಫ್ಯಾಮಿಲಿ ಅನ್ನ ಚಾನಲ್ ಹತ್ತಿಜತ ಪಂಡ ನಮ್ಮ ಕೈಕ್ ಮತ್ತ ಮಸ್ತ್ ಪ್ರೊಸೀಜರ್ ಪೂರ ಉಂಡತ ಈ ತಾವುಡು ಇರೇನು ತೂತೆಯ ನಂದೆ ಈರ್ನ ಊರು ಅಲ್ಪ ಬ್ರೋ ಈರ್ ಬಂಟ್ವಾಳದ ರೆಂಡ ತೂದಿಪ್ಪರು ಮಸ್ತ್ ಜನ ಗೊತ್ತೆಕ್ಕು ಅಂಚ ಪುನೀತ್ ಹರೀಶ್ ಅಂದೆ ಇರ್ನ ರೆಡ್ ಉಂಡು ಪುನೀತ ಹರೀಶ್ ಅಂದತಿ ಇರ್ನ ಪುದಾರ್ ತೂದಿಪ್ಪರ್ ಈರ್ನ ಅಂಚ ಅಂದ ಗೊತ್ತಿಪ್ಪ ಅಂಚ ಎಸ್ ಟಿ ಫ್ಯಾಮಿಲಿ ಕನ್ನಡ ತುಳು ಬ್ಲಾಗ್ ಮತ್ತು ಲೈವ್ ತೂವೊಂದುಲ್ಲರಕ್ಲೆ ಮಾತೆರೆಗ್ಲ ಸ್ವಾಗತ ಅಂಚೆನೆ ಒಂಜಿ ಲೈಕ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ತಿಜರ್ ಒಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ
Punita Arishairna blog unde blog munpara అందే ఓ ఎడండి రెడండి కుదరెడండి పక్కన ಒಯ್ಪದೆ ಎಂಚಿನ ಬೆಲೆ ಅನ್ಪಿರಿ ಮಿಸ್ಸಸ್ ಏದದ ಕೆಲಸ ಅನ್ಪುನಿ ಎಸ್ಟಿ ಫ್ಯಾಮಿಲಿ ಕನ್ನಡ ತುಳು ಬ್ಲಾಗ್ ಲೈವ್ ತೂಂದು ಲೈಕ್ ಮನ್ಪ್ಲೆ ಲೈವ್ ತೂಂದುಲ್ಲ ರೇಲ ಲೈಕ್ ಮನ್ಪುಜರ್ ಅಂದೆ ಇಲ್ಲಡೆ ಎಡ್ಡೆ ಬಂಟ್ವಾಳ ಕಂಬುಳಗು ಬೈದರತಿ ನೀರು ಅಂದು ನಮ್ಮ ಊರ್ದನೆ ಕಂಬಳವು ಅಂಚ ಪೋಡತೆ ಅವರ ಅಂಚ ಪೂದಿತ್ತ ಕಂಬಳದ ವ್ಲಾಗ್ ಪಿಜರೆ ಕಂಬಳದ ವ್ಲಾಗ್ ಪಾಡ್ದೈತಿ ನಮ್ಮೂರ್ದ ಕಂಬಳ ಅಂದು ಲವ ಕುಶಗ ಇಜ್ಜಿ ಮುಲ್ಪನೆ ನಮ್ಮ ಉಲ್ಪ ಗೊತ್ತುಂಡೆ ಡೆಪುದಾರು ಕೂಡಿಬೈಲು ಕೂಡಿಬೈಲ್ ಅತ್ತಡೆಗೆ ಇಂಚಿನ ಪುದಾರುಂಡ ಪಲ್ಪ ಅಡೆ ಪೋತೇನ ತೂದಿಪ್ಪು ಬಂಟ್ವಾಳ ಇಂಚ ತೂದಿಪ್ಪು ಅಂಡ ಈರಂದು ಗೊತ್ತಾಪ ಜೊತೆ ಕೊಡೆ ಒಂಜಿ ಲೈವ್ ಪುಲ್ನಾಗ ಸುಮಾರು ಜನ ಪಂಡೇರಿ ಈರ್ನ ಈರೆನ್ ತೂತಿ ಈರ್ನ ಹಸ್ಬೆಂಡ್ ಎನ್ನ ಹಸ್ಬೆಂಡ್ ಎಲೆಕ್ಟ್ರಿಷಿಯನ್ ಶಾಪ್ ಮುಲ್ಲೆ ನಮ್ಮ ಕುಕ್ಕುದ ಕಟ್ಟೆಡು ಅಂಚೆ ಅರ್ನ ಪರಿಚಯ ಮಸ್ತ್ ಜನಕ್ಕುಂಡು ಪಂಡ ಬಂಟ್ವಾಳ ಇತ್ತೆರಾರ್ ದುಂಬು ಒಂಜಿ 2 ವರ್ಷಡತ್ತು ಸುಮಾರು ವರ್ಷಡ್ ಇತ್ತೆರಾರ್ ಅಲ್ಪ ಬೊಕ್ಕ ಎನ್ನ ಮ್ಯಾರೇಜ್ ಪೂರ ಆದ್ ಎಂತ ಸಮಯ ಇತ್ತೆರ್ ಒಂಜಿ 2 ವರ್ಷ ಇತ್ತೆರ್ ಬೊಕ್ಕ ಸ್ವಂತನೆ ಮಂತಿನಿ ಅರಂಚ ಕುಕ್ಕುದ ಕಟ್ಟೆ ಧರ್ಮಸ್ಥಳ ರೋಡೆ ನಂದು ಸೇಮು ಧರ್ಮಸ್ಥಳ ಅಂಚಿ ಪೋಡು ಇಂಚಿಗೆ ಬೋಡು ಕುಕ್ಕುದ ಕಟ್ಟೆಗೆ ಇಂಚಿ ಬರೋಡು ಈಮೆ ಕೊಂಜಿ ರೋಡ್ ಅಂಚಿದ ಸರತ್ತ ಪೋಡ್ನ ಅಂಚಿ ಕುಕ್ಕುದ ಕಟ್ಟೆ ಇಂಚಿಗೆ ಬರ್ತನ ಸರಪಾಡಿ ಅಂಚಿ ಆದಿತ್ತೆ ಶಾಪ್ ಮಂತದು ಆಂಡ್ 10-14 ವರ್ಷ ಆಂಡ್ 13 ವರ್ಷ ಆಂಡ್ 13 ವರ್ಷ ಈ ವರ್ಷ 13 ವರ್ಷ ಆಪುನಿ ಆಕೃತಿ ಎಲೆಕ್ಟ್ರಾನಿಕ್ಸ್ ಪುದರ್ ಎಸ್ಟಿ ಫ್ಯಾಮಿಲಿ ಕನ್ನಡ ತುಳು ಬ್ಲಾಗ್ ಲೈವ್ ತುಕ್ನಕ್ಲೊಂದು ಲೈಕ್ ಮನ್ಪ್ಲೆ ದಾಯಗಳು ಲೈವ್ ಒಂದುಲ್ಲಾರು ಲೈಕ್ ಮನ್ಪುಜಾರು ಎಲ್ಲ
ಲೈಕ್ ಮಲ್ತೆ ಮಾರೆ ಬೊಕ್ಕ ಇರ್ ಲೈಕ್ ಮಲ್ತಿಜೆರ್ ಎಕ್ಕಡ ತಿಂಚ ಅಂಚನೆ ಸಬ್ಸ್ಕ್ರೈಬ್ಲ ಮನ್ಪುಲೆವೆ ಚಾನಲ್ ಮುಂದೆ ವೀಡಿಯೋ ಪೂರ ತೂಲೆವೆ ಪಂಡ ಇನಿ ತೆಂಕ್ ವೀಡಿಯೋ ಪಾಡ್ರೆ ಅತಿಜ್ಜಿ ಅಂಚ ಲೈವ್ ಕುಲ್ದಿನಿ ಕೋಡೆ ಇನಿ ಪೂರ ಒಂಚೂರು ವೀಡಿಯೋ ಮಂತಿಜ್ಜಾಂಡ ಅಂಚ ಲೈವ್ ಕುಲ್ಲುಗ ಅಂತ ಕುಲ್ಲಿನಿ ದಾದೆ ಕಜಿಪ್ಪು ಇರೆಗ್ ಎಂಕ್ ಬೇಳೆ ಹಸಿರು ಬೇಳೆ ಉಂಡತೆ ಐತ ಸಾಂಬಾರ್ ಇರೆಗ್ದದೆ ಪಂಡ ಇನಿ ಫ್ರೈಡ್ ಐತೆ ಅಂಚ ಫ್ರೈಡೆ ನಮ್ಮಲ್ಲಿ ವೆಜ್ ಮನ್ಪುನಿ ನಾನ್ ವೆಜ್ದಲ ಮನ್ಪುಜಿ ಅಂಚ ಬೊಕ ನನ ಮೋಸ್ಟ್ಲಿ ಎಲಂಜಿ ಮುಟ್ಟ ವೆಜ್ ಎಂದ್ ತೋಜುಂಡು ಪಂಡ ನಮ್ಮ ಒಂಜಿ ಕುಟುಂಬದ ನಾಗದೇವಿಯರ್ನ ಸೋಮವಾರ ಪೋರು ಎಲ್ಲೆಂತೂ ಎನ್ನ ಹಸ್ಬೆಂಡ್ ತಿಂಪಿಜೆರ್ ಸಂಡೇ ಬುರ್ಚಿಂದುಲ್ಲ ಅಂಚ ಮೀನಾ ಹಿಂದೆ ಮಲ್ಲೆಜ್ಜಿ ಚೆನ್ನಕ್ಲಿ ಮೀನು ಮನ್ಪುವೆರ್ ಕೆಲವೇರು ಮಾತಾಕ್ಲಕ್ ಮಂಜಿ ಇಷ್ಟ ಆತೆ ಹರೀಶಣ್ಣ ಒಲ್ಪರ್ದು ಲೈವ್ ತೋಂದುಲ್ಲದ ಇದು ನಮಕ್ ಬೆದ್ರ ಕಡತದ ಪೋಡು ಉಂಡು ಸುಮಾರು ಪಾಯರಡು ಉಂಟು ಬೇಗ ಪೋಡಾಪುಂಡು ಕಾಂಡೆ ಮಿಜ್ಜ ತೋಡಾರ್ ಅಂಚಿ ಪೋಡ ಅಡೆ ಕೊಂಚಿ ಏರಿಯ ಕೊಂಚಿ ಪುದಾರ್ ಬರ್ಪುಜಿ ಅಂಚ ಪಡುಬಿದ್ರಿ ಅಂದು ಇಂಕ್ಲೆಗ್ ಪಂಡ ಅಂಚನಡೆ ಕೊಂಚಿ ಆ ಏರಿಯ ಕೊಂಚಿ ಪುದರ್ ಉಂಡು ನಮಕ್ ಬೆದ್ರಡ್ ಜತ್ತಲ ಬೊಕ್ಕಲ ಪಾಯರಂಡು ಬೆದ್ರಡ್ ಜಪ್ಪೋತೆ ಎಡ್ದು ಬೊಕ್ಕಲ ಪಾಯರಂಡು ಬಾರಿ ದೂರ ತೋಡೆಂಚಿನ ಇಕ್ಲ ಮಾತ ನಾಗದೇವಿಯರ್ ನಡೆ ಪಾರೆಜ್ಜನಿಕ್ಲೆ ಪೇರ್ ಮೈಪೆರ ಪುರ ನಮ್ಮ ಒಂಜಿ ಕುಟುಂಬದ ಎಪ್ಪುಣತೆ ನಾಗದೇವಿಯರ್ ನಡೆ ಪೋಡುಂಡು ಅಂದಿ ಎಸ್.ಟಿ. ಫ್ಯಾಮಿಲಿ ಕನ್ನಡ ತುಳು ಬ್ಲಾಗ್ ಲೈವ್ ತುಪ್ಪುನಕ್ಲೊಂಜಿ ಲೈಕ್ ಮನ್ಪ್ಲೆ ಅಂಚನೆ ಒಂಜಿ ಕಮೆಂಟ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮಂತಿಜರ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಎನ್ನ ಜೋಕುಲು ಇಂಕ್ ರಡ್ಡ್ ಜೋಕುಲು ಒಂಜಿ ಎಲ್ಯವು 2 ವರ್ಷ ಕರಿನೆ ಆದ್ರೈಕ್ ಮುಕ್ಕುರಿ ಮಗ್ಗಿ ಉರ್ಮುನೇಡು ಅಂಚ ದಯಾನಂದ ಶೆಟ್ಟಿ ಬ್ರೋ ಬರ್ತೀರ ಹಾಯ್ ವೆಲ್ಕಮ್ ಟು ಲೈವ್ ಬ್ರೋ ಎಂತ ಮಂತಾರ ಬೊಕ ಹ್ಯಾಪಿ ಫ್ರೈಡೇ ಇದೇಗ್ಲ ಸೇಮ್ ಆಂಡೆ ಮನಸ್ಸು ದಯಾನಂದ ಬ್ರೋನ ದಾದಿತ್ತನ ಸ್ಪೆಷಲ್ ಏನು ಫ್ರೈಡೆಗ್ ಸ್ಪೆಷಲ್ ಹೆಚ್ಚಿನಕ್ಲೆ ವೆಜ್ ನಾನ್ ವೆಜ್ಲ ಮನ್ಪುವೆರ್ ಓಕೆ ಬಾಯ್ ಅಕ್ಕ ಥ್ಯಾಂಕ್ ಯು ಇದ್ನೆಟ ಲೈವ್ ತೂತ್ ಸಪೋರ್ಟ್ ಮಂತಿನೆಕವೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆವೆ ಜಯರಾಮ್ ನೆಲ್ಲಿಗುರಿ ಹಾಯ್ ಬ್ರೋ ಜಯರಾಮ್ ಬ್ರೋ ಒಂಜಿ ಲೈಕ್ ಮನ್ಪ್ಲೆ ಅಂಚಿನೆ ಚಾನಲ್ ಫಸ್ಟ್ ಟೈಮ್ ತಗೊಂಡ್ರೆ ಒಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಜಯರಾಮ್ ನೆಲ್ಲಿಗುರಿ
ಆಂಡೆವನಸ್ ಜಯರಾಮ್ ಬ್ರೋ ಎಲ್ಲಿ ಒಲ್ಪಡ್ದಿರ್ ನೆಲ್ಲಿ ಪುರಿ ಪಂಡ ಒಯ್ಟೆ ಒಂಚಾಪುಂಡು. ಎಸ್ ಜಿ ಫ್ಯಾಮಿಲಿ ಕನ್ನಡ ತುಳು ಬ್ಲಾಗ್ಗೆ ಲೈವ್ ತೋಂದುಲರ ಪ್ಲೀಸ್ ಒಂಜಿ ಲೈಕ್ ಮನ್ಪುಲೆ. ದಯಾನಂದ ಬ್ರೋ ಪೋಯಾರ ಮನಸ್ಸಾಂಡೆ ಇರ್ನ ದಾದೇನಿ ಸ್ಪೆಷಲ್ ಜಯರಾಮ್ ನೆಲ್ಲಿ ಪುರಿ ಹಾಯ್ ಹಾಯ್. ಎಸ್ ಜೆ ಫ್ಯಾಮಿಲಿ ಕನ್ನಡ ತುಳು ಬ್ಲಾಗ್ ಲೈವ್ ತೂಪುನಕ್ಲೆ ಪ್ಲೀಸ್ ಒಂದು ಲೈಕ್ ಮನ್ಪುಲೆ. ಅಂಚೆನೆ ಚಾನಲ್ ಫಸ್ಟ್ ಟೈಮ್ ತೋಂತಂದ ಸಬ್ಸ್ಕ್ರೈಬ್ ಮನ್ತ್ ಸಪೋರ್ಟ್ ಮನ್ಪುಲೆ.
ಕೋರಿಯಾ ಕೋರಿ ಇತ್ತುಂಡಿ ಒಂಜಿ ಅವು ತೆಳ್ಳಗ ತೆಡ್ಡುದಪ್ಪಗ ದಾದನ ಅಂದು ದೀದಿತ್ತ ಅವು ಸೈತ್ತುಂಡು ಪಾಪ ಅಂಚ ಕೋರಿಜ್ಜಿತ್ತೆ. ಹುಷಾರಿತ್ತುನು ಕೋರಿ ಬೊಕ ರಾತ್ರಿಡ್ ದಾದನ ಆಯ್ನಿ ಅಂಚ ಕೋರಿಜ್ಜಿ ನಾಯಂಡ ಉಂಡು ನಾಯಿಲ ರೆಡ್ಡ್ ಇತ್ತುಂಡು ಒಂಜಿ ಎನ್ನ ಬೇರ್ನ ಚೇತನ್ ಕುಮಾರ್ನ ಸುದ್ದಿ ಎಪ್ಪುನಗನೆ ಬರ್ತದೆ. ಹಾಯ್ ಮೇಡಮ್, ವೆಲ್ಕಮ್ ಟು ಲೈವ್. ಲೈಕ್ ಮಂತಾರ ವೀಡಿಯೋಡು ತುಯ್ಯಕ್ಕ ಅಂದೆ ವೀಡಿಯೋಡು ಅಂದ ಪಾಡ್ದಿತ್ತೆ ಅವು ಇಪ್ಪುನಗ ಬೊಕ್ಕ ಅವು ದಾದನವೇ ದಾದಾಯಿನಿಂದ ಗೊತ್ತಿಜ್ಜಿ ವಂಚನೆ ಕೂರ್ಲೆ ಪುರ ನಮ್ಮ ತೆತ್ತಿ ಪುರ ಪಾರಾಡ್ ದೀದಿ ಇತ್ತ ಇಂಕ್ಲು ದಾದನ ತೆಡ್ಲುಗ್ ದಾದನ ದಾದಾಯಿನಿಂದ ಗೊತ್ತಿಜ್ಜಿ ಪಾಪ ಕಾಂಡೆ ಲಕ್ನಾಗ ಒಂಥರ ಕೂರು ಒಂದಿತ್ತುಂಡು ಬೊಕ್ಕ ಮಾತ ಪಂಡೇರ್ ನೆಟೆ ಒಂತ ಸೀಕ್ಗೆ ಕೆಲವು ಮತ್ತೆ ಸೈದಿನ ಪಂಡೇರ್ ಅಂಚನೆ ದಾದನ ಎಂಕುಲು ಒಂತೆ ಸಮಯ ಕನತದ ಒಂತೆ ಸಮಯ ನಗನೆ ಅವು ತೆತ್ತಿ ಪುರ ದೀನದೆ ಬೊಕ್ಕ ದಾದನ ಸೀಕ್ ಬತ್ತಿನ ದಾದಂದು ಗೊತ್ತಿಜ್ಜಿ ಕೋರಿ ಪುರ ಪಕ್ಕ ಗಾಳಿಗ್ ಬರ್ಪುಂಡಿಗೆ ಪನ್ಪೇರ್ ನೆಟೆ ಪುರ ಅಂಚೆನೆ ಸೈತಿನುಗೆ ಮಾತ ಕೆಲವೇರು ಪಂಡೇರ್ ಅಂಚನ ದಾದಂದು ಗೊತ್ತಿಜ್ಜಿ. ಚೇತನ್ ಕುಮಾರ್ನ ಒಣಸಂಡೆ ಬ್ರೋ ದಾದಿತ್ತಿನ ಸ್ಪೆಷಲ್ ಇರೇಗ ಫ್ರೈಡೆ ಸ್ಪೆಷಲ್ ಏನು? ಚಂದ್ರಿಕಾ ಸಿಸ್ಟರ್ ಬರ್ತೀರ್ ವೆಲ್ಕಮ್ ಟು ಲೈವ್ ಸಿಸ್ಟರ್ ಬೊಕ ಇಂಚುಲ್ಲರ್ ನಮೋ ಶರುಲ್ಲ ಇರೆಂಚುಲ್ಲರ್ ಲೈಕ್ ಕೊರಿಯರ್ ಥ್ಯಾಂಕ್ ಯು ಸೋ ಮಚ್. ಚಂದ್ರಿಕಾ ಸಿಸ್ಟರ್ನಲ ಬ್ಲಾಗ್ ಉಂಡು ಮಾತೆರ್ಲತ್ತುದು ಸಪೋರ್ಟ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ರೆಗ್ಲ ಅರ್ಲ ಬ್ಲಾಗ್ ಮನ್ಪುವೆರ್. ಚಂದ್ರಿಕಾಯನ್ ಬೊಕ ಒನಸಂಡೆ ಸಿಸ್ಟರ್ ಇನ್ನ ದಾದಿತ್ತುಂಡು ಸ್ಪೆಷಲ್ ಇರೆಗ್ ಕೆಲಸ ಆದ್ ಕುಲ್ಲಿನಿತ್ತೆ ಲೈವ್ ಒಂಚೂರು ಕುಲ್ಲುಗ ಪಂಡದಂಚ ಯಾನ್ ದಾಲೆಜ್ಜಿ ಬ್ಲಾಗೆ ಮನ್ಪುನು ಬಾಲ ವರ್ಕ್ ಇತ್ತೆ ಮನ್ಪುಜಿ ಇತ್ತೆ ಬಾಲೆ ಎಲ್ಲಿ ಉಲ್ಲೆರದೆ 2 ವರ್ಷ ಐನಾತ್ರ ಅರೆಗ್ ಅಂಚ ದುಡ್ಡು ಬೇಲೆ ಪೋಪುಲೆಕಲ ಇಜ್ಜಿ ಅಂಚ ಅಂದೆ ನಮಕ್ ಬೊಲ್ಪುಗಿನಿ ಕದಿಂಗ್ ಬಜ್ಜೆಲ್ ಇತ್ತುಂಡು ಏರ್ ದಾದ ಮಂತಾರ್ ಅಂದೆ ಓಕೆ ರಾಮ ಓ
ವೆಲ್ಕಮ್ ಟು ಲೈವ್ ಶರತ್ ಶರ್ಮಾ ಬ್ರೋ. ಲೈಕ್ ಮಾಡ್ತಾರಾ ಮುಖ ನೀರಿಗ್ಲ ಶ್ರಾವಣ ಶುಕ್ರವಾರದ ಶುಭಾಶಯ. ಅಲ್ಲೇ ಚಂದ್ರಿಕಾ ಸಿಸ್ಟರ್ಗೆ ನಮಸ್ತೆ ಮಂತೊಂದುಲ್ಲೇರು ಶರತ್ ಶರ್ಮಾ ಬ್ರೋ. ಏನಿವತ್ತು ಸ್ಪೆಷಲ್ ಫ್ರೈಡೇ ಅಲ್ಲ ಏನೇನು ಹಾಯ್ ಬಂಡೇರು ಚಂದ್ರಿಕಾ ಸಿಸ್ಟರ್. ರಾಮ್ ರಾಮ್ ಪನಂದುಲ್ಲೇರು ಕೇಳಿ ಹಾಯ್ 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 ಬ್ರೋ. ವೆಲ್ಕಮ್ ಟು ಲೈವ್ ಅಂಚಿನ ಲೈಕ್ ಮನ್ಪ್ಲೆ ಚಾನಲ್ ಫಸ್ಟ್ ಟೈಮ್ ತಿಂತಂಡ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಥ್ಯಾಂಕ್ ಯು ಮತ್ತೊಂದಿಂದ ಲೈವ್ ಪನೊಂದುಲ್ಲೆ ಥ್ಯಾಂಕ್ ಯು. ಅಲ್ಲಿ ಶರತ್ ಅಣ್ಣಗ್ ದಾದ ಮಂತೊಂದುಲ್ಲಾರ ಪನೊಂದುಲ್ಲೇರು ಏನೊಂದುಲ್ಲೇರು. ಮನಸ್ಸಾಂಡ ಮನಸ್ಸು ಮಧ್ಯಾಹ್ನ ಸಾಂಡಿ ಅಂಕಲ್ನ ಗಂಟೆ ಉಂಚಾಂಡತಿ ನಾನು ಬೇಗ ಒಪ್ಪುದೆ ಅವನಸದ್ಲ ಇವ್ಗಿನಿ ಇನ್ನ ಅವನಸಾಂಡೆ ಅಂದೆ ಓ ಅಂಚ ಅಲ್ಲಿ ಲೇಟ್ಗೆ ಶರತ್ ಅನ್ನಡ ಪನೊಂದುಲ್ಲೇರು ಚಂದ್ರಿಕಾ ಸಿಸ್ಟರ್ ಒನಸಾಂಡೆ ಇರ್ನ ಅಂದ್ಕೇನೊಂದುಲ್ಲೇರು. ರಾಮ್ ರಾಮ್ ಅಕ್ಲ ರಡ್ಜಂತನ ಚಾನೆಲ್ ಉಂಡು ಶರತ್ ಶರ್ಮಾ ಬ್ರೋನಲ ಅಂಚೆನೆ ಚಂದ್ರಿಕಾ ಎನ್ಲ ಈರ್ ಮಾತ ಲೈವ್ ತೋಂದುಂಡಾರ ಪ್ಲೀಸ್ ಅಕ್ಲೆಗ್ ಒಂದು ಸಪೋರ್ಟ್ ಮನ್ಪ್ಲೇವೆ. ಸಹನಾ ಬಿ ವೆಲ್ಕಮ್ ಟು ಲೈವ್ ಸಿಸ್ಟರ್. ಹಾಯ್ ಊಟ ಆಯ್ತಾ ಅಕ್ಕ? ಊಟ ಆಯ್ತು ಸಿಸ್ಟರ್, ನಿಮ್ದು ಆಯ್ತಾ ಊಟ? ಅಂದೆ ಟೆಂಪಲ್ಗೆ ಪಾರುಂಡೆ ಅಂಚ ಓಕೆ ಕೀ ಸುಮು ವೆಲ್ ಹಾಯ್ ಮೇಡಮ್ ಹಾಯ್ ಹಾಯ್ ವೆಲ್ಕಮ್ ಟು ಲೈವ್ ಬ್ರೋ. ಲೈಕ್ ಕೊಟ್ರಾ? ಪ್ಲೀಸ್ ಒಂದು ಲೈಕ್ ಕೊಡಿ. ಪೂಜೆಗತ್ತು ಅನಸುದು ಯಾರೆಲ್ಲ ಲೈವ್ ನೋಡ್ತಿದ್ದೀರಾ ಅವಳೊಂದು ಲೈಕ್ ಮಾಡಿ ಆಯ್ತಾ. ಹಾಗೆ ಒಂದು ಫಸ್ಟ್ ಟೈಮ್ ನೋಡ್ತಿದ್ರೆ ಒಂದು ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡಿ. ನೋಡಿ ಅವರೆಲ್ಲ ಚಾನಲ್ ಮಾಡ್ತಾ ಇದ್ದಾರೆ, ಚಂದ್ರಿಕಾ ಎನ್ ಸಿಸ್ಟರ್ ಹಾಗೆ ಶರತ್ ಶರ್ಮಾ ಬ್ರೋ ಎಲ್ರಿಗೆ ಸಪೋರ್ಟ್ ಮಾಡಿ ಆಯ್ತಾ. ಸೂಪರ್ ಆಗಿ ಇದ್ದೀರಾ, ಥ್ಯಾಂಕ್ ಯು. ಓಂ ಸಾಯಿರಾಮ್ ಓಂ ಸಾಯಿರಾಮ್. ಚೆತ್ತಿಪ್ಪೇರು ಶರತ್ ಇದ್ರೆ ನೆಮ್ಮದಿಯಾಗಿರ್ಬೇಕುಗೆ ಅವೊಂದು ಶರತ್ ಬ್ರೋ ದೂರ ಹೋಯಾರಿ. ಓಂ ಸಾಯಿರಾಮ್. ಅಲ್ಲೇ ಬರ್ತೀರು ಲೈಕ್ ದೇವೇರ್ ಜಪ್ಪಡ್ ಬೊಕ್ಕವನಸ್ ಮಲ್ಪುನಿಯಾನ್ ಹೌದಾ ಇಲ್ಲಿ ಓಕೆ ದಟ್ ಈಸ್ ರೈಟ್ಗೆ. ಓ ಒಂದೇ ಶರತ್ ಪನೊಂದುಲ್ಲೇರು ಚಂದ್ರಿಕಾ ಮ್ಯಾಮ್.
राम राम. ತಗಲ್ಕೊಂಡೆ ನಾನು ತಗಲಾಕೊಂಡೆ ತಗಲ ಬ್ಯಾಗ್ ಸಿಸ್ಟರ್ ಏರ್ನಗೈಟ್ ತಗಲಾಕೊಂಡ್ರಿ ತುಲೆ ಕರೆಕ್ಟ್ ಟೈಮ್ಗ ಶರತ್ ಬ್ರೋಲ ಬತ್ತೇರು ಅಪ್ಪಗೆ ಇಲ್ಲ ಬತ್ತಾರ ತುಲೆ ಬೊಕ್ಕ ಆರ್ ಯಾನ್ ಏತ್ ವನಸ್ ಮಲ್ಪೆ ಪಂದ್ ಗೊತ್ತುಂಡ ಈ ಕಾರ್ చెప్పండి. ಶರತ್ ಶರ್ಮಾ ಬ್ರೋಗಿ ನೀಂಚಿನ ಸ್ಪೆಷಲ್ ಪಂಡಾರೆ ಕಡೆ ಫ್ರೈಡೇ ಇನಿ ಪೂಜೆ ಪೂರ ಇಜ್ಜೆ ಇನಿ ಬಾರಿ ಬ್ಯುಸಿ ಆತ ಇರು ನಾನಾಂಡೆ ನನ್ನ ಒಂಜಿ 2 ದಿನ ಉಂಡತೆ ಬೊಕ್ಕ ಬ್ಯುಸಿ ಅತೆ ಬಾರಿ ಕಾಲ್ ಬರ ಜಾಲಿ ಜಾಲಿ ಸೂಪರ್ ಜಾಲಿ ಲೈವ್ ಚಂದು ಇತ್ತಂಡ ಖುಷಿ ಅಂಡ್ ಅಲ್ಲಿ ಚಂದ್ರಿಕಾ ಸಿಸ್ಟರ್ ಇದಕ್ಕೆ ಪಾಡೊಂದುಲ್ಲೇರು ಪೂರ ಪ್ರೈವೇಟ್ ಉಂಡೆ ಆಂದಿ ಪ್ರೈವೇಟ್ ಇದ್ದೆ ನಾನು ಪಬ್ಲಿಕ್ ಬುರ್ತಿಜ್ಜಿ ಲೈವ್ನು ತೂಡ್ ನನ್ನ ನೆಕ್ಸ್ಟ್ ಬುಡೋಡೊಂದುಲ್ಲೆ ಬುರ್ತಿಜ್ಜಿ ತೋಡ್ತು ಅಲ್ಲೇ ಚಂದ್ರಿಕಾ ಸಿಸ್ಟರ್ ಜಾಲಿಗೆ ಬಾಯಿ ಅಲ್ಲೇ ರಾಜ ರಾಮ್ ನಾಯಕ್ ಬ್ರೋ ಬರ್ತೀರಾ ಹಲೋ 13ನೇ ಲೈವ್ 14ನೇ ಲೈವ್ ವನಸಾಂಡ್ ಬ್ರೋ ಇರ್ನಾಂಡೆ ದಾದಿತ್ತು ನೀರಿಗೆ ಸ್ಪೆಷಲ್ ಫ್ರೈಡ್ ಎತ್ತೇನಿ ನೀರು ಫ್ರೀ ಇತ್ತಂಡ ರಾತ್ರಿ ಬಲೆ ಎಷ್ಟೇ ದೇವ್ರೆ ಯಾನ್ ಒರೂರ ಸಿಸ್ಟರ್ನಿಕ್ ಬರ್ಪೆ ಒರ ಫ್ರೀ ಇತ್ತಂಡ ಪಂಡ ಎಂಕ್ ಫ್ರೀ ತಿಕ್ಕುಜತೆ ಅಲ್ಲ ಇತ್ತೆ ಫ್ರೀ ಆಯ್ನಿ ಬಾರಿ ಕಷ್ಟಡೆ ಅಂತ ಅಂಚ ಬತ್ತೆಂಡ ಬರ್ಪೆನೆ ಅನ್ ಸಬ್ಸ್ಕ್ರೈಬ್ ಮಂತನಕ್ಲೆಗ್ ಪಬ್ಲಿಕ್ ಬುಡುಂಡ ವಿಶ್ರು ಆಪುಂಡತೆ ತುಕ ಅಂದ್ ಈಗ ಮಸ್ತ್ ಜನ ಪಂಡೇರು ಬುಡ್ಕ ಎನ್ನವನ್ನ ಸಾಂಡ್ ಈರ್ನ ಏನ ಆಂಡ್ ಎಂಕ್ಲೆಗಿನೇ ಹೆಸರು ಬೇಳೆ ಎಂದಿತ ಸಾಂಬಾರ್ ಮಂತಿತ್ತೆ ಅವೇ ತರಕಾರಿ ಅತೆ ಅಂಚ ಬೊಕ ಬೈಯೊಡೊಂಜಿತ ದಾಂಡಲ ಪಲ್ಯ ಮಿನಿ ಮನ್ಪುಗ ಇಜಿಂಡ ಎಚ್ಚೆ ಪೂರ್ತಿ ಸೈಲೆಂಟ್ ಲೈವ್ ಅಂದ್ ಇನ್ನೇಡ ಖುಷಿ ಆಂಡ್ ಅಂದ್ ರಜ್ಜಲ ಜಾಯಿನ್ ಆದ್ ಒಂಜಿ ಏರಂಡ ನಂಚನೆ ಕಮೆಂಟ್ ಮಾಡೋಂತಾಂಡ ಒಂದು ಟೈಮ್ ಪೋಯಿನನೆ ಗೊತ್ತಾಪುಜಿ ಗೊತ್ತುಂಡೆ ಖುಷಿ ಆಪುಂಡು ಅಂಚ ಮಿಸ್ ಯುಗೆ ರಾಜಾರಾಮ್ ನಾಯಕ್ ಆರ್ನ ಬ್ಲಾಗ್ ಉಂಡು ಅಂಚನೆ ಶರತ್ ಶರ್ಮಾ ಬ್ರೋನಲ ಬ್ಲಾಗ್ ಉಂಡು ಬೊಕ್ಕ ಚಂದ್ರಿಕಾ ಸಿಸ್ಟರ್ನ ನೋಡು ಮಾತೆಲ್ಲ ಸಪೋರ್ಟ್ ಮನ್ಪುಲೆವೆ ಲೈವ್ ತೋಂತ್ನಕ್ಲು ಬಲೆ ಬಲೆ ಲೈಕ್ ವನಸ್ ಮನ್ಪುಲೆ ಬಲೆ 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 ಲೈಕ್ ಕೊರ್ಲೆ ಮನಸ್ಸುಂಡು ಬಲೆ ಎಂಚಾಂದ್ ಕೊರ್ಪುನಿ ಮನಸ್ ಕೊರ್ಪುನಿ ಎಂಚ ಏರ್ ಮಾತ ಚಾನಲ್ ಫಸ್ಟ್ ಟೈಮ್ ತೋಂತನ್ನಕ್ಲು ಪ್ಲೀಸ್ ಒಂಜಿ ಲೈಕ್ ಮಂತ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಸಪೋರ್ಟ್ ಮನ್ಪುಲೆ ಮಾತಾ ಬ್ಲಾಗ್ ಅನ್ನಕ್ಲೆ ಇಲ್ಲ
मग मग काहीच नाही कमेंट येणार ಬರ್ಪುಜಿ ನನ್ನಟ್ಟು ಪನ್ಪುನೆಂಚ ಚಂದ್ರಿಕಾ ಸಿಸ್ಟರ್ ಪೋಯೆರ ಉಲ್ಲೆರ ಗೊತ್ತಿಜ್ಜಿತ್ತೆ ಲೈವ್ ಉಲ್ಲೆರ ಬಿಸಿ ಇಲ್ಲೇರ್ ಯಾರೊಂಚೂರು ಚಂದು ಡಾನ್ ಬಸ್ ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ ಸೇಮ್ ಟು ಯು ಬ್ರೋ ಇರಿಗ್ಲಾ ಎಲ್ಲತ್ತೆ ಇಲ್ಲೇದಾ ಸ್ವಾತಂತ್ರ್ಯ ದಿನಾಚರಣೆ ಜೋಕ್ಲೆ ಒಂಜಿ ಹಬ್ಬನೆ ಪನೊಲಿ ಎನ್ನ ಮಗಕ್ಕೆ ಇನಿಯೇ ಪನ ಒಂದಿತ್ತೆ ಅವು ಯೂನಿಫಾರ್ಮ್ ಒಂದು ಯೂನಿಫಾರ್ಮ್ ಇಂಚ ಖುಷಿ ಅದ್ದ ಜೋಕ್ಲೆ ಪುರ ಎಂಕ್ಲ ಬಾಲ್ಯಡ್ ಎಂಕ್ಲೆಗ್ಲ ಒಂಥರ ಖುಷಿ ಸುರು ಬ್ಲ ಗಸಿ ಅರಿಸೀರೆ ಪಂಡ ಎಸ್ ಟಿ ಫ್ಯಾಮಿಲಿ ಕನ್ನಡ ತುಳು ಬ್ಲಾಗ್ ಲೈವ್ ತೂಪುನಗ್ಲ ಲೈಕ್ ಮನ್ಪ್ಲೆ ಊರುಡೆ ಬರ್ಸ ಸಾಧಾರಣ ಇಜ್ಜಿ ಕೊಡೆಡ್ ದಿಂಚಿ ಇಜ್ಜಿ ಬರ್ಸ ಆತ್ ಬರ್ಪುನ ಅಂದಾಜ್ ಇಜ್ಜಿ ಒಂದೇ ಕೊರುಡು ಆತ್ ಪುರಾಲ ಯಾಂಕ್ಲೆಗ್ ದಾದ ಕೆಲವು ತಿಕ್ಕಿಚಿ ಬರ್ಸ ಪಂಡ ಈ ಸತಿ ಇಂಚಿನ ಬರ್ಸದ ಅವಸ್ಥೆ ಅಂತ ಗೊತ್ತಿಲ್ಲ ಜ್ವರ ಬತ್ತಿತ್ತನದ ಪೋಯಿನ ತಿಂಗಳು ಅಂತೆ ಬರ್ಸ ಬತ್ತನ ಆಡೆ ಆತೆ ಎಸ್ ಟಿ ಫ್ಯಾಮಿಲಿ ಕನ್ನಡ ತುಳು ಬ್ಲಾಗ್ ಲೈವ್ ತೂಪುನಕ್ಲೆ ಲೈಕ್ ಕೊರ್ಲೆ ಅಂಚಿನ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂದೆ ಅಲ್ಪ ಲಂಚನೆನಾ ಅಂದ್ ಮುಲ್ಪ ಲಂಚನೆ ಬ್ರೋ ಒಂಚೂರು ಮೋಡ ಮೋಡ ಆಪುನು ಪೋಪುನು ಮೋಡ ಆಪುನು ಪೋಪುನು ಆತೆ ಬಾಯ್ ಬಾಯ್ ದಾನೆ ಬೇಗ ಪೋಪಾರ್ ಬ್ರೋ ಬೇಲಂಡ ಬಿಸಿಯಾ ಏನು ಶ್ರಾವಣ ಮಾಸತೆ ಶ್ರಾವಣ ಮಾಸಡ್ ಬಿಸಿ ಐತೆ ಓಕೆ ಬಾಯ್ ಬಾಯ್ ಈತ್ ನೆಟ ಲೈವ್ ತೂಯಿನಿಕ್ ಥ್ಯಾಂಕ್ ಯು ಬೈ ಹಾ ಅಂದೆ ಸರಿ ಸರಿ ಥ್ಯಾಂಕ್ ಯು ರೇಗ್ಲಾ ವೆಲ್ಕಮ್ ವೆಲ್ಕಮ್ ಎಂಕ್ಲನಿದ್ರೆ ಯಾರು ಆತಿರ್ಲ ಸಪೋರ್ಟ್ ಮನ್ಪ್ಲೇವೆ ಶರತ್ ಶರ್ಮಾ ಬ್ರೋ ಗಂಚಿನಿ ನಮ್ಮ ರಾಜಾರಾಮ್ ನಾಯಕ್ ಚಂದ್ರಿಕಾ ಸಿಸ್ಟರ್ ಪೂರ ಎಸ್ ಟಿ ಫ್ಯಾಮಿಲಿ ಕನ್ನಡ ತುಳು ಬ್ಲಾಗ್ ಲೈವ್ ತೂಪುನಕ್ಲೆ ಲೈಕ್ ಮನ್ಪ್ಲೆ ಅಂಚೆನಿ ಕಮೆಂಟ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮಂತಿ ಜನ ಪ್ಲೀಸ್ ಒಂಜಿ ಸಬ್ಸ್ಕ್ರೈಬ್ ಮಂತ್ ಸಪೋರ್ಟ್ ಮನ್ಪ್ಲೆ ನಾಗೇಶ್ ಪೂಜಾರಿ ಸಿಸ್ಟರ್ ಬರ್ತೀರಿ ವೆಲ್ಕಮ್ ಟು ಲೈವ್ ಸಿಸ್ಟರ್ ಹಾಯ್ ಹಾಯ್ ಆಂಡೆ ವನಸ್ ಅದೇ ಸ್ಪೆಷಲ್ ಬುಕ್ಕ ವಿಶೇಷ ಪೂರ ಅಂಚೆ ಉಲ್ಲರೀರು
ಕುಮಾರ್ ಬಿ ಕುಲಾಲ್, ವೆಲ್ಕಮ್ ಟು ಲೈವ್ ಬ್ರೋ. ಹಾಯ್ ಹಾಯ್, ಹಾಗೆ ಒಂದು ಲೈಕ್ ಮಾಡಿ. ಚಾನಲ್ ಫಸ್ಟ್ ಟೈಮ್ ತೋರಿಸ್ತಾರೆ ನಮಗೆ ಸಬ್ಸ್ಕ್ರೈಬ್ ಮಾಡ್ಲೇ. ಕುಮಾರ್ ಅವರೇ ಲೈಕ್ ಮಾಡಿದ್ರಾ? ಕುಮಾರ್ ಬಿ ಕುಲಾಲ್, ಸ್ವಲ್ಪ ಲೈವ್ ತೋಂದುಲ್ಲ ಬ್ರೋ ಇರು. ನಾಗೇಶ್ ಪೂಜಾರ್ಲ ನೊನಸಂಡೆ ದಾದಿತ್ತಂಡು ಎಸ್ ಟಿ ಫ್ಯಾಮಿಲಿ ಕನ್ನಡ ತುಳು ಬ್ಲಾಗ್ ಏರ್ ಮತ್ತೆ ಲೈವ್ ತೋಂದುಲ್ಲಾರ ಪ್ಲೀಸ್ ಒಂದು ಲೈಕ್ ಮನ್ಪುಲೆ. ಲೈಕ್ ಮನ್ಪುದೊಂಜಿ ಚಾನಲ್ ಫಸ್ಟ್ ಟೈಮ್ ತೋಂತಾರ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಒಂಜಿ 5 ನಿಮಿಷ ಉರ್ಲೆ ಆತೆ ಬೊಕ್ಕ ಬಂದ್ ಮನ್ಪು 5 ನಿಮಿಷಡ್ ನೋಡಿತು. ಗಣೇಶ್ ನಾಯ್ಕ್ ಬರ್ತೀರ್ ಬ್ರೋ, ವೆಲ್ಕಮ್ ಟು ಲೈವ್ ಬ್ರೋ. ಲೈಕ್ ಕೊಟ್ರ ಬ್ರೋ? ಬೆಲೆ ಬೆಲೆ ಬ್ಯೂಟಿಫುಲ್ ಲೈವ್. ಥ್ಯಾಂಕ್ ಯು ಬ್ರೋ. ಲೈವ್ ಕೊಡಿ, ಲೈಕ್ ಕೊಡಿ ಬ್ರೋ, ಸಬ್ಸ್ಕ್ರೈಬ್ ಲವ್ ಬ್ರೋ. ಚಂದ ಚಂದ ಲೈವ್. ಥ್ಯಾಂಕ್ ಯು. ಕಂಪ್ಲೀಟ್ ಲೈಕ್ ಕೊಟ್ರ ಬ್ರೋ? ನೋಡಿ ಗಣೇಶ್ ನಾಯ್ಕ್ ಅವರು ಸಹ ಬ್ಲಾಗ್ ಮಾಡ್ತಿದ್ದಾರೆ. ಯಾರೆಲ್ಲ ಈಗ ಲೈವ್ ನೋಡ್ತಿದ್ದೀರಾ ಅವರೆಲ್ಲರೂ ಸಪೋರ್ಟ್ ಮಾಡಿ ಅವರಿಗೊಂದು. ಅವರು ಬ್ಲಾಗ್ ಮಾಡ್ತಾ ಇದ್ದಾರೆ. ಗಣೇಶ್ ನಾಯ್ಕ್ ಅವರೇ ಊಟ ಆಯ್ತಾ? ಏನು ಸ್ಪೆಷಲ್? ಚಂದ್ರಾವತಿ ಸಿಸ್ಟರ್ ಬರ್ತೀರಿ, ವೆಲ್ಕಮ್ ಟು ಲೈವ್ ಬ್ರೋ. ಲೈವ್ ಥ್ಯಾಂಕ್ ಸಿಸ್ಟರ್ ಎನ್ನ ಮಗ ಲಕ್ಕೆಲ್ ಎನ್ನ ಉಂತವು ನಿಂದು ಲೈವ್ ಆಂಡ್ ಅವನ ಸಾಂಡ್ ಸಿಸ್ಟರ್ ಈರ್ನಂಡೆ ದಾದಿತ್ತನ ಸ್ಪೆಷಲ್. ಚಂದ್ರಾವತಿ ಸಿಸ್ಟರ್ ಎಲ್ಲ ಬ್ಲಾಗ್ ಮಂತೊಂದುಲ್ಲೆ ಮಾತಿರ್ಲಾರಿಗೆ ಸಪೋರ್ಟ್ ಮಂತ್ಲೆ. ಥ್ಯಾಂಕ್ ಯು. ಬಾಯ್ ಏರ್ ಮತ್ತೆ ಲೈವ್ ಸಪೋರ್ಟ್ ಮಂತಾರ. ಥ್ಯಾಂಕ್ ಯು ಸೋ ಮಚ್. ಬಾಯ್ ಆತಿಜೆ ಲೈವ್ ಉಂತಾಗ ಅಂದುಲ್ಲೆ ನಮ್ಮ ಮಗಲ್ಲ ಬತ್ತಲ್ಲ ನಾನು
ದೀದಿ ಮತ್ತು ಏರ್ ಮತ್ತೆ ಇತ್ನೇಟ ಲೈವ್ ಜಾಯಿನ್ ಆದ ಇಂಕ್ ಸಪೋರ್ಟ್ ಮಂತ್ಲೆ ಮಾತೆರಿಗ್ಲ ಥ್ಯಾಂಕ್ ಯು ಸೋ ಮಚ್. ಬಾಯ್ ಬಾಯ್.